ಅಕ್ಲೆ ಎಂಚ ಮಂಗೆ ಮಲ್ಪೇರು ಬಂದ್ರೆ ವಿದ್ ಪ್ರೂಫ್ ಸಮೇತ ನಿಕ್ಲೆಗೆ ನಾನು ಪನ್ಪೇನ್ ಇಂಕ್ಲ ಇತ್ತೆ ಕಾಲಿ ಇಂಕ್ಲ ಲೋಕಲ್ ಜನ ಮಾತ್ರ ಬರುತ್ತಿದ್ದಾರೆ ಇಡೀ ಕರ್ನಾಟಕ ಗೊತ್ತಾಗ್ಲಾಗ ಮನ್ಕೊಡಿರು ಇದಕ್ಕೆ ಏತ್ ಕಾಸು ಓಡಾದ್ ಕೊರಪೆ ಬಂಟೆ ಅಂಚಿನಕ್ಲೆ ರೆಸ್ಪೆಕ್ಟ್ ಕೊರೆಲ್ಲ ಬಲ್ಲಿದೆ ಅವನ ಜನಕ್ಕೆ ನಾನು ಮಂಗೆ ಮಲ್ಪಮಲ್ಲಿ ಇಂಚಿನ ಇತ್ತನೆ ಅದೇ ಮಾಟ ಮಂತ್ರ ಅವನು ಮಾಡ್ಕೊಡೆ. ಹಾಯ್ ಮಾತರಿಗ್ಲ ನಮಸ್ತೆ. ಈತ ಒಂಜಿ ಸ್ಪೆಷಲ್ ವಿಷಯನ ಪಾತೊಂದು ನಿಕ್ಲದು ಮೊಬೈಲ್ ದಾದ ಪಂಡ ನಮ್ಮ ಏತ್ ಈ ಒಂಜಿ ಕೆಲವೊಂದು ವಿಷಯಕ್ಕೆ ಏತ್ ಮಂಗೆ ಆವೊಂದುಲ್ಲ ದಾದಂಡಲ ಒಂಜಿ ಸಮಸ್ಯೆ ಬತ್ತನ ಕೂಡಲೇ ನಮ್ಮ ಪೋಪನೆ ಜ್ಯೋತಿಷ್ಯಕ್ಕೆ ಏನ್ಯಾರ ಕೆಲವೊಂದು ಪನ್ಪೇರು ನಿಗ್ಲೆ ಫೋಟೋ ತೋಪಾದ ನಿಗ್ಲೆಗ್ ಜ್ಯೋತಿಷ್ಯ ಪನ್ಪ ನಿಗ್ಲೆಗ್ ಒಂಜಿ ಕಾಲ್ ಮತ್ತ ನಾಡು ಪೂರ ಪನ್ಪ ಅಂಚೆ ಇಂಚನ ಅಂದಜ್ಜಿಡ್ ಕಲ್ದಕ್ ನಮ್ಮ ಇನ್ನು ಸತ್ಯ ಅಂದ್ ನಂಬುವ ದಾಯ್ತ ಪೂರ ಆಪುಂಡು ಅಗ್ಲಿಗ್ ಇದು ಕಾಸು ಕೊರ್ಪ ನಮ್ಮ ಸರಿಯಾ. ಕೆಲವೊಂದು ಕಾಸುಗೋಸ್ಕರ ಮನ್ಪುಜೇರು ಒಂಜಿ ಬೇರೆ ಗಂಡ ಎಡ್ಡೆ ಅವಡು ಪಡ ಮಾಡ್ತಾರೆ ಕೆಲವೊಂದು ಕಾಸುಗೋಸ್ಕರ ಮಾಡ್ತಿರ್ತಾರೆ ಅಂಚಿನಕ್ಲೆ ನಾ ಒಂಜಿ ವಿಷಯ ಪತ್ತೊಂದು ಬೈದೆ ಯಾನ್ ಅಕ್ಲೇನು ಪತ್ತದೆ ಪಂಡ ಪ್ರೂಫ್ ಸಮೇತ ಪತ್ತದೆ ಐನು ನಿಕ್ಲೆಗ್ಲ ಪನ್ಕ ಪಂಡದೆ ನೆಟ್ಟೆ ಎಂಕೆಲ್ಲದನ್ನ ದಾದ ಸಮಸ್ಯೆ ಅಪ್ಪ ಗೊತ್ತುಚಿ ದೇವರನ್ನು ನಂಬುದು ನಿಕ್ಲೆಗ್ಲ ಪನ್ಕ ಪಂಡದ ಬೈದೆ. ಸೊ ಬಲ್ಲಿ ಹೈಕುದು ಮಿನಿತ ವಿಡಿಯೋ ಶುರು ಮಾಡ್ತ ದಾಲೆಜ್ಜಿ ಯಾನೊಂಜಿ ಕನ್ನಡ ಚಾನಲ್ ನಿಕಲ್ ತೂದು ಉಪ್ಪರ್ ಪಂಡದೆ ಎನ್ನುವೆ ತೂದಿಜ್ಜಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಬಂದುಂಡು ಐಟ್ ಒಂಜಿ ವಿಡಿಯೋ ಪಾರ್ದಿತ್ತೇನೆ ಮೆಗ್ಗೆನ ವಿಷಯದ ಬಗ್ಗೆ ಇನ್ನು ಮೆಗ್ಗೆ ಇಂಚ ಮಾಟ ಮಾತ್ರ ಮಂತೇದು ಅಕ್ಲೆ ಪಂಡದಿತ್ತೆ ಅಂತ ತುಂಬೆ ಅಂಚೆ ಇಂಚೆ ಏನ್ ಮಂತನೆ ಆಯ್ತಾ ನಿಕ್ಲೆ ಗೊತ್ತಾದಿಜ್ಜ ನಿತ್ತೆ ಗೊತ್ತಾನ ಅಂಚೆ ಇಂಚ ವಿಡಿಯೋ ಪಾರ್ದಿತ್ತ ಐಕ ಮಸ್ತ್ ಹಿಂಗ್ ಕಾಲ್ ಬರ್ತದೆ ಅವು ಏರು ನಿಕ್ಲೆ ಪಂತಜರದ ವಾ ಸ್ವಾಮೀಜಿ ಪಂತಜರದ ಐನ್ ಇಂಕ್ಲ ಹಚ್ಚಿದ್ದಲೆ ನಿಕ್ಲೆ 5,000 ಕೊರತೆ ಏತ್ ಡಿಮ್ಯಾಂಡ್ ಮಾಡ್ಬಾರ ಹತ್ತು ಕೊರತೆ ಪಂಡದು ಮಸ್ತ್ ಜನ ಪಂಡದಿತ್ತೇರು ಮಸ್ತ್ ಜನ ಒಂಜಿ ಜನ ಪಂಡದಿತ್ತೇನೆ ಇದಕ್ಕೆ ಕೆಲವು ಹೆಂಗ ಬರ್ತೇನೆ ವಶೀಕರಣ ಮನ್ಪ ಇಂಕಲ್ ಆಯ್ತ ಪ್ರಮೋಷನ್ ಮನ್ಪುಲ ಅಂತ ಯಾನ್ ಐಕ್ ಪಂಡೆ ಜನಕ್ಲೇನ ಸರಿ ದಾರಿ ಕೊನಪುನಾಂಡ ಇದು ವಶೀಕರಣ ಮನ್ಪುನ ಪೂರ ತಪ್ಪು ಮಾಟ ಮಂತ್ರ ಪೂರ ಐಕೆ ಅನಂಚಿನ ಪ್ರಮೋಷನ್ ಮಲ್ಪುಜಿಂದೆ ಪಂಡ ಬುತ್ತೆ ಸರಿಯಾ. ಅಂಚರಿ ಇಪ್ಪುನಾಗ ಇಂಕ್ ಒಂಜಿ ಮೆಸೇಜ್ ಬರ್ತದೆ ಮೆಸೇಜ್ ಪಂಡ ಒಂಜಿ ಚಿಕ್ಕಬಳ್ಳಾಪುರ ಮೆಸೇಜ್ ಬರ್ತದೆ ಇಂಚಿನ ಪುದರ್ ಅನ್ನ ಪುದರ್ ಇಂಚ ಯಾನ್ ಏನ ದಾಯ್ತದಾನೆ ಪನ್ಪುಜಿ ದಾಯ ಪಂಡ ಎಲ್ಲ ದಾನಿ ಅಕಲ್ನ ಬಿಸ್ನೆಸ್ ಕಲ್ಲು ಬುರ್ಲಕ ದಾಯ ಅಂಚ ಪನ್ಪುನ ಬಿಸ್ನೆಸ್ ತಪ್ಪೆ ಆಂಡಲ ಎಲ್ಲ ದಾನಿ ಸಮಸ್ಯೆ ಇರಬಲ್ಲಿ ಅದಕ್ಕೋಸ್ಕರ ಏನಕ್ಲ ನಂಬರ್ನ ಅಕ್ಲ ಪುದರ್ನ ಬ್ಲರ್ ಮನ್ಪೆ ಐನ್ ಒಂಚೂರು ಮಾರ್ಕ್ ಮಂತ್ ಬಿಡ್ಪೆ ದಯ ಪಂಡ ಎಲ್ಲ ದಾನಿ ಸಮಸ್ಯೆ ಇರಬಲ್ಲಿ ಅದಕ್ಕೋಸ್ಕರ ಆಂಡ ನಿಕ್ಲಿಗ್ ನಂಬೆರ ಬಲ್ಲಿಂದ ಪನ್ಪುನಕ್ಕೆ ಒಂದು ಕಾರಣ ದಯ ಪಂಡ ವಿತ್ ಪ್ರೂಫ್ ಅಕ್ಲ ಎಂಚ ಮಂಗೆ ಮಲ್ಪೇರು ಬಂದ್ರೆ ವಿತ್ ಪ್ರೂಫ್ ಸಮೇತ ನಿಕ್ಲಿಗೆ ನೀನು ಪನ್ಪೇನ್ ದಾಯ್ತ ಪಂಡ ಒಂಜಿ ಮೆಸೇಜ್ ಬರ್ತಾನೆ ಏನ ಪುದರ್ ಇಂಚ ಯಾನ್ ಮುನ್ಪಾರ್ದು ಯಾನೊಂಜಿ ಗೋಸ್ಟ್ ಹಂಟರ್ ಪಂಡ ಪ್ರೇತ ಭೂತನ್ ಪೂರ ಪತ್ತುನಾಯಿ ಅಂಚ ಇಂಕೊಂಚ ಪ್ರಮೋಷನ್ ಮಂತ್ ಕೊರ್ಲಿ ಯಾನಿಗೆ ಇತ್ತು ನಡೆ ಬರ್ಪ ಅಂಚ ಪೂರ ಬತ್ತಿತ್ತನು ಯಾನಿಗೆ ರಿಪ್ಲೈ ಮಂತದಿಚ್ಚಾನು ಓಕೆನಾ ರಿಪ್ಲೈ ಮಂತದಿಚ್ಚಾನು ಐಕ್ ಎಂಕ್ ಕಾಲ್ ಮನ್ಪುಲೆನ್ ಪಾಡಿಯನ್ ದಯ ಪಂಡ ಯಾನ್ ಅಂಚ ದಯ ಪಾಡಿ ಪಂಡ ಮುಕ್ಲೇನು ಪ್ರೂಫ್ ಸಮೇತ ಪತ್ತೆ ಮಲ್ಪೋಡು ಪಂಡದು ಯಾನ್ ಅಂಚಲ ಪಣ್ಣೆ ಎಂಕೊಂಚ ಕಾಲ್ ಮನ್ಪುಲೆ ನಿಕ್ಲ ಪಂಡೆ ಐಕ್ ಇತ್ತಂಡ ಅಡಗೋತನೆ ಒಂಜಿ ಫೋಟೋ ತೂದು ನಿಕ್ಲ ಸಮಸ್ಯೆ ಬಂದ ಇಂಕ ಜ್ಯೋತಿಷ್ಯತ್ ಅನ್ನ ಫೋಟೋ ತೂದು ಮಾತ ಸಮಸ್ಯೆ ಪನ್ಪ ಇಂಕಲಿಗೆ ದೇವಿ ಮಾತ ಪನ್ಪದ ಕೊಡ್ತೇವೆ ಐದು ಒಕ್ಕಿಂಚಿನ ಕಾಲ್ ಮಂತ್ರ ನಿಕ್ಲ ಸಮಸ್ಯೆ ಪನ್ಪ ಇರ್ತದೆ ಐಕೆ ಏನ್ ಪಂಡೆ ಇಂಕೊರ ಕಾಲ್ ಮನ್ಪುಲಿ ನಂಡೆ ಸರಿಯಾ. ಐದು ಒಕ್ಕ ಇಂಚಿನ ಪಂಡೆ ಯಾನಿಕ್ಲೆ ಸ್ಕ್ರೀನ್ ಶಾಟ್ ಪಾಡುವೆ ಬರ್ತಂಡ ಐದಕ್ಕೆ ಇಂಚಿನ ಗೊತ್ತಂಡೆ ಅದ್ರ ಕಾಲ್ ಬರ್ತಂಡೆ ಆ ಜನಕ್ಕೆ ಯಾನ್ ಕಾಲ್ ಮಂತೆ ಅವು ಇಂಚಿನ ಇನ್ಕಮಿಂಗ್ ಕಾಲ್ ನಾಟ್ ಅವೈಲೇಬಲ್ ಬರ್ತದೆ ಐದು ಒಕ್ಕ ಪಂಡೆ ಆಗ್ಲೇಡ ಡಿಗ್ರಿ ಕಾಲ್ ತಗೊಂಡಿಂಚಿನ ಇದು ಕಾಜಾನೆ ಕೊಂಚ ನಂಬರ್ ಕಾಲ್ ಮಂತದ್ದು ಪಂಡು ಎಂಕಿಂಚ ಇಂಚ ನೀರಿಗೆ ವಿಡಿಯೋಸ್ ಮಾತ ಯಾನೆ ಕಣಪೆ ಯಾನೆ ನಿಕಲ ಇಲ್ಲದು ನಿಕಲ ಓಲ್ ಪರಡೆಗೆ ಬರ್ಪ ಇಂಕಲ ಮಸ್ತ್ ದೂರ ನಿಕ್ಲೆಗ್ ದೂರ ಅವು ಕನ್ನಡಡೆ ಪನ್ನಿ ಕನ್ನಡದ ಜನ ಸೊ ಅಂಚ ಬರ್ಪ್ಯಾನ್ ನಿಕ್ಲಿಗ್ ಎಂಕ್ಲೇನೋ ಎನ್ನ ಇಂಟರ್ವ್ಯೂ ಮಾಡ್ತದೆ ಎಂಕ್ಲ ಇತ್ತೆ ಕಾಲಿ ಎಂಕ್ಲ ಲೋಕಲ್ ಜನ ಮಾತ್ರ ಬರುತ್ತಿದ್ದಾರೆ ಇಡೀ ಕರ್ನಾಟಕ ಗೊತ್ತಾಗ್ಲಾಗ ಮನ್ಕೊಡಿರು ಇದಕ್ಕೆ ಏತ್ ಕಾಸು ಓಡಾದ್ ಕೊರಪೆ ಬಂಟೆ ಅಂದ ಐಕ್ ದುಂಬು ಯಾನ್ ಜನಕ್ಲೆ ಮಂಗೆ ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಕಾಸು ಕೊರ್ಪುನ ಪ್ರಶ್ನೆ ಇತ್ತು ಕಾಸು ಒಯ್ಕಲ ತಿಕ್ಕುಂಡ ಬೇತೆ ಪ್ರಶ್ನೆ ಕಾಸು ಕೊಡ್ತು ಪ್ರಮೋಷನ್ ಮಾಡ್ಕೊಂಡ್ರೆ ಬೇತೆ ಪ್ರಶ್ನೆ ಆಂಡ ಈರ ಫಸ್ಟ್ಗ್ ಯಾನೊಂಜಿ ಫೋಟೋ ಕಡಪವೆ ಎಂಕೀರ ಆ ಸಮಸ್ಯೆಗೆ ಬಗೆಹರಿಸದು ಕೊರ್ಲೆ ಪಂಡ ಯಾನೊಂಜಿ ಫೋಟೋ ಕಡಪವೆ ಎಂಕ ಹಿಡಿದು ಆಯ್ತ ಸಮಸ್ಯೆ ಉಂಟು ಆತಂಡ ಆ ವ್ಯಕ್ತಿಗೆ ದಾದ ಸಮಸ್ಯೆ ಉಂಡು ಐನ್ ಪಲ್ಲೆ ಫೋಟೋ ತೂದು ಪನ್ಪರದೆ ಐನ್ ಪಲ್ಲೆ ಬುಕ್ಕ ಯಾನಿ ಜನಕ್ಲೆಗ್ ಪನ್ಪೆ ಐಕ್ ಹಿಂಗ್ ಪ್ರಮೋಷನ್ ದಾಗ ತೇಜಿ ಕಾಸು ದಾಗ ತೇಜಿ ಐಕ್ ಪನ್ಪನಿಗೆ ದಾಲ ಜನಕ್ಲೆಗ್ ಹೆಲ್ಪ್ ಆಪುನು ಬಂಡೆ ಅಂದ ಸರಿನ ಇಂಕ್ ಫೋಟೋ ಕಡಪಾಲೆ ಬಂಡೆ ಆಂಡು ಯಾನ್ ಎಂಚಿನ ಗೊತ್ತನೆ ಅಂದ ಅಂತೂ ಏರೆ ಈಗ ಪನ್ನುವರು ಕೆಲವು ಅವು ಇತ್ತು ನಕಲ ಮಾತ್ರ ಜ್ಯೋತಿಷ್ಯ ಪಂತನೆಂಚ ಗೊತ್ತನೆ ಯಾನ್ ಜ್ಯೋತಿಷ್ಯತ್ ಆಂಡ ಫೋಟೋ ತೂದು ಏನ ಬಾಯಿಡು ದೇವಿ ಪನ್ಪವರು ಪಂದದು ಪಂಡೇರ್ ಅಂಚಾದ ಫೋಟೋ ಕಡಪೆ ಏರ್ನ ಏನ ತೀರ್ನ ಮೇಕಿಲ್ಲದೆ ಆಯನ ಫೋಟೋ ಕಡಪೆ ಆಯ ತೀರ್ನಾಗಿರುತ್ತ ಜೋಶ ಅಂಚಾಯಕ ಫೋಟೋ ಕಡಪೆ ಆ ಜನಕ್ಕೆ ಫೋಟೋ ಕಡಪೆ ರೆಸ್ಪೆಕ್ಟ್ ಕೊಡ್ಕ ಅರೆಗೊಂಜಿ ಫೋಟೋ ಕಡಪೆ ಅಂಚ ಫೋಟೋ ಕಡಪನಾಗ ಉದರಿಂಚಿನ ಅಂತ ಕೇಳಿರು ಯಾನ್ ಪಂಡೆ ಶಿವಪ್ರಸಾದ್ ಪಂಡೆ
ಅಂಚ ಈ ಫೋಟೋ ಆಪುಜಿ ಎಂಕ್ ಸೆಲ್ಫಿ ಫೋಟೋ ಕಡಪಲೆ ಇತ್ತೆದ ಪ್ರೆಸೆಂಟ್ ಸೆಲ್ಫಿ ಫೋಟೋ ಕಡಪಲೆ ಇದು ಬಂದೆ ಐಕ್ಯಾನ್ ನಾನು ಒಂಜಿ ಸೆಲ್ಫಿ ಫೋಟೋ ಎತ್ತರೆ ನನ್ನ ಮೊಬೈಲ್ ಇನ್ನು ಕಡಪದು ಕುಡಿಯ ಕಡಪದು ಉನ್ನಕ ಇಮಿಡಿಯೇಟ್ ಅದು ಕಾಲ್ ಬರ್ತದೆ ನನ್ನ ನಂಬರ್ ಕಾಲ್ ಬರ್ತದೆ ಪಂಡೇರು ಬೇರೆ ಇತ್ತೆ ಜಾಬ್ ಉಳ್ಳೇರಿ ಎಲ್ಲೆಲ್ಲಿ ಜಾಬ್ ಬುಕ್ಕೊಂಡು ಬೇರೆ ಗಾತೆ ಅಂಡ್ 2 ವರ್ಷ ಬುಕ್ಕರೆಗ್ ರಾಜು ಹೋಗುಂಡು ಅಂಚಾದ್ ಅರೆಡ್ಡೆ ಜಾಬ್ ಕೂಡ ಪೋಪೇರು 12 ಗೆಡ್ಡೆ ಹಾಕೊಂಡು ಅಂಚೆ ಇಂಚಾರೆಗ್ ಆಯುಷ್ಯ ಗಟ್ಟಿನು ಅಂಚೆ ಇಂಚ ಸದಾನ ಬುಡಿಯೆ ನಾಟೆ ಬುಡ್ನೆ ಒಂಜಿ ಇಟ್ಟು ಸತ್ಯದಂಶ ಇಜ್ಜಿ ಐಕ್ ನಾನು 2 ದಿನ ಬುಡ್ದು ಪಿರ ಕಾಲ್ ಮನ್ಪೆ ಅಪ್ಪಗೆ ನನಲ ಮಸ್ತ್ ವಿಷಯ ಪನ್ಪೆ ದಯಪಣ್ಣ ರೀತಿ ಒಂಚೂರು ಜನ ಪೂರ ರಶ್ ಉಳ್ಳೇರಿ ನನಗೆ ಅಂಚದು 2 ದಿನ ಬುಡ್ದಿರೆ ವಿಷಯ ಪೂರ ಪನ್ಪೆ ನಂತೇರು ಐಕ್ ಯಾಂದಾದ ಮಂತೆ ಇದು 2 ದಿನ ಆತು ನಾನು ಒಂಜಿ 4 ದಿನ ಆತು ಒಂಜಿ ತಿಂಗಳು ಗುಡ್ಡಾದಿರ ವಿಷಯ ಪಂಡ್ರೆ ಅಪ್ಪುಜಿ ದಯಪಂಡ ಯಾವ್ದು ತೀರ್ದೆ ಇರು ದಾಯಿಗಿಂಚ ಸುಳ್ಳು ಪನಗುಲ್ಲಾರು ಇರೆಗ ಆತು ಫೋಟೋ ತೂದು ಗೊತ್ತಾಪನದಿತ್ತಂಡ ಇನ್ನು ಮೆಗ್ಗಿ ತೀರ್ದೆ ಅಂದ್ರೆ ಗೊತ್ತಾವಡಿತ್ತನ ಅದು ಫೋಟೋ ತೂದೆ ದಾಯಿಂಚ ಸುಳ್ಳು ಪಂಡರು ಒಂಚೂರು ಸ್ಟಿಲ್ ಆಯ ಅಡೆಗೆ ಕಟ್ ಒಂಚೂರು ಕೊಡ್ತಿತ್ತೇನೆ ಕಾಲ್ ಅಡೆಗೆ ಕಟ್ ಒಂಜಿ 10 ಸೆಕೆಂಡ್ ಇಪ್ಪಾತೆ ಕಾಲ್ ಕಟ್ಟಾದನ್ನಾಗ ಯಾನು ಹಿಂಗ್ ಮೆಸೇಜ್ ಬರ್ತಾನೆ ಒಂಚೂರು ಚೂರು ಕೊಡ್ತಾ ಮೆಸೇಜ್ ಆಗ್ತಾರೆ ಇರೆಕ್ ಡೋಂಗಿ ಮಾಡ್ತಾರೆ ಮೋಸ ಮಾಡ್ತಾರೆ ಇರೆಕ್ ಮೆಸೇಜ್ ಕನ್ನಡ ಪೂರ ಮಾತ್ರ ಇರೆಗ್ ಮೋಸ ಮಾಡ್ತಾರೆ ಬದುಕಿನಾಗಲ ಫೋಟೋ ಕಡಪ ಹೊಡಿತಂಡು ಸೈತನಾಗಲ ಫೋಟೋ ಕಡಪಾದರು ಐಕೆ ಪಂಡೆ ಇರಿಗ್ ಮಾತ ಗೊತ್ತಾಗ್ಬಿಡಿ ಫೋಟೋ ತೋದು ಸೈತನಕ್ಲ ಬದುಕಿನಾಗ್ಲ ಬಂದ್ರೆ ಗೊತ್ತಾಗ್ಬಿಡುಜ ಏನು ಜನಕ್ಲೆ ಮಂಗೆ ಮತ್ತೊಂದು ವಿಚಾರ ಅಂತ ಯಾನ್ ಕೇಂಡೆ ಐಕ್ ಮಸ್ತ್ ಪಾತಿರಿ ಗೊತ್ತಾಡೆ ಮಸ್ತ್ ಪಾತಿರಿ ಪಾತಿರಿ ಇದು ಅಂಚಿನಕ್ಲೆ ರೆಸ್ಪೆಕ್ಟ್ ಕೊರೆಲ್ಲ ಬಂದಿದೆ ಅವನ ಜನಕ್ಕೆ ನಾನು ಮಂಗೆ ಮತ್ತೊಮ್ಮೆ ಇಂಚಿನಕ್ಲೆ ಇತ್ತನೆ ಅದೇ ಮಾಟ ಮಂತ್ರ ಅವನು ಪುರ ಮಾಡ್ಕೊಡೆ ಅಂಚ ಪಿರವಂಡೇರು ಈರಂಕ್ ಮೋಸ ಮಾಡ್ತಾರೆ ಇಂಚ ಮಾಡ್ತಾರೆ ಬಲ್ಲಿಂದು ಈರ್ ಜನಕ್ಲಿಗೆ ಮೋಸ ಮಾಡ್ತಲ್ಲ ಯಾನತ್ ಜನಕ್ಲಿಗೆ ದಾಯ್ತ ಪಂಡದು ಈರ್ ಪಂಡ ಪ್ರಮೋಷನ್ ಮಂತ್ ಆಗತ್ತೆ ಇಜ್ಜಂಡ್ ಇರ್ನ ದಾದ ಪವರ್ ಉಂಟು ಈ ತೂದು ಜನಕ್ಲು ಬರೋಡು ಅವು ಪ್ರಮೋಷನ್ ಮನ್ಪದ ಇರ್ನ ನೇನು ಪಬ್ಲಿಸಿಟಿ ಮನ್ಪುಣ ಐಟಿಂಕ್ ಗೊತ್ತಾ ನೀರು ಏತು ಡೋಂಗಿ ಮನ್ಪಾರ್ ಪಂಡದು ಐಕ್ಯ ಬಂಡೆ ಅಂಚ ಪೂರ ಪಂಡದು ಲಾಸ್ಟ್ಗೆ ಆ ಜನ ಇಂಚಿನ ಬಂಡೆ ಗೊತ್ತು ನಿಮ್ಗೆ ಆಂಡ್ ಇದು ಪೂರ ಆಂಡತ ಒಂಜಿ ತಿಂಗೊಡಿರಿ ನಾನು ತೂಪಾರು ಪಂಡೆನಾ ಐಕ್ ದಾಯ್ತ ಏನನ್ನ ಪೋಡಿಪವನ ಗೆಂಡೆ ಏನನ್ನ ಪೋಡಿಪವನ ಪಂಡೆಂಚ ಗೊತ್ತದೆ ದಾಯ್ತ ನಿಂಗೆ ಮಲ್ಪೆ ಅಂಚಕೊಂಡ ಆದಿಪ್ಪು ಎಗ್ ಪೋಡಿಪವೇನಾ ಯಾನು ಯೂಟ್ಯೂಬರ್ ಅದಕ್ಕೂ 5 ಬಿದೈ ಎಂಕಲ ಗೊತ್ತುಂಡು ಕಾನೂನು ಗೊತ್ತಾ ದಾದ ಪೊಲೀಸ್ ಕಂಪ್ಲೇಂಟ್ ಕೊಡ ಗೆಂಡೆ 5 ರೆಸ್ಪೆಕ್ಟ್ ಬರ್ತನ್ ಬಿಡ ಮೇಡಮ್ ಯಾನ್ ಅಂಚ ಮಂಡಿ ನತ್ತು ಎನ್ನ ಬಗ್ಗೆ ಮಾತಾಡಲ ಪಂಡದೀರ್ ನನ್ನ ಮೀಟ್ ಆಪಾರು ಇರ್ನ ಸಮಸ್ಯೆ ನನಗೆ ಏನಡ ಬತ್ತು ಮೀಟ್ ಆಪಾರು ಅಂಚ ಪಂಡನಿ ನಾನು ಎಕ್ಯಾನು ದಾದನ ಪಂಡೆ ಹೆಂಗ್ ಮರತೋನಿ ಅಂದ್ರೆ ಸ್ಕ್ರೀನ್ ಶಾಟ್ ಪಾಡುವೆ ಪೊಟ್ಟು ಸ್ಕ್ರೀನ್ ರೆಕಾರ್ಡ್ ಮಂತ್ ಪಾಡ್ಬೋಡಣ ಅಂಚ ಬುಕ್ಕದಾಯ್ತಾಂಡು ಎಸ್ ಈ ವಿಡಿಯೋ ಯಾನ್ ಆ ವಿಡಿಯೋ ಪೂರ ಮಂತ್ ದಾಯಿ ಬುಕ್ಕ ಮಲ್ತಂದಿರ್ಲ ದಾಯಪಂಡ ಒಂಜಿ ವಿಷಯ ಪಂಡ್ರೆ ಮರತನ ಇಂಕ್ ಯಾನ್ ಪಂಡೆ ಇತ್ತೆ ನಿಕ್ಲೆಗಾವು ತೀರ್ನ ಫೋಟೋ ಕಡಪನೆರ್ದ ಅದು ಗೊತ್ತಾಯ್ಜಿಂದ್ ಐಕೆ ಪಂಡೆ ಇರೆ ಫೋಟೋ ತೂದು ಮಾತ ಗೊತ್ತಾಪುನದೆ ಅಂಚನೆ ಮಿಕ್ಕಿ ಎಂಚ ತೀರ್ದೆ ಯಾನಿರೆ ಫೋಟೋ ಕಡಪದೆ ಎಂಚ ತೀರ್ದೆ ಐನ್ ವಿಷಯ ಪಲ್ಲೆ ಪಂಡೆ ಐಕೆ ಇಂಕಿತೆ ಮನಸ್ಸಿಜ್ಜಿ ಪನ್ಯರೆ ಇರೆ ನಾನು ಮೋಸ ಮಾಡ್ತಾರೆ ಪಂಡರತ್ತೆ ಅಂಚೆ ಇಂಕ ಮನಸ್ಸಿಜ್ಜಿ ಅಂಚೆ ಇಂಚ ಅದು ಕೂಡ ಪಂಡೇರು ಮನಸ್ಸಿತ್ತು ಇರೆ ಒಂಜು ವೇಳೆ ಸರಿ ಪಂಡರನಾಂಡ ಎಂಚ ತೀರ್ದೆ ಪಂಡದು ಸರಿ ಪಂಡೇರನಾಂಡ ಸತ್ತಿರಿ ನಂಬ ಯಾನೆ ಮಾತ್ರೆಗಳ ಪನ್ಪೆ ಇಂಚ ಪನೊಂದುಲ್ಲೇರು ಅಕ್ಲ ಇತ್ತಾರೆ ಪೋಲಿನ ಯಾನೆ ಪನ್ಪೆನಂಡೆ ಅಂಚ ಸರಿಯಾ ಪನ್ಪೆನ್ ಪಂಡೆ ಒಂಜಿ ಒತ್ತೆ ಪುರ್ತಾಯಿ ಬೊಕ್ಕ ಮೆಸೇಜ್ ಪಾಡಿ ನೀರುದ ಸಮಸ್ಯೆ ತೀರ್ನೆ ಎನ್ನ ಮೈಕಿ ನೀರುದ ಸಮಸ್ಯೆ ತೀರ್ದ್ರೆ ಅಂತ ಅಂಚ ಯಾನ್ ಪಂಡೆ ಈ ಪಕ್ಕ ಮೋಸ నేను ನಂಬುಜಿ ಪಂಡದು ಇತ್ತೆ ನಾನು ಬಾಕಿದ ವಿಡಿಯೋ ಬೊಕ್ಕ ಎಂಚಿನ ಪಂಡ ಲಾಸ್ಟಿಗೆ ಒಳ್ಳೇದಾಗ್ಲಿ ಬಂಡೆ ಆಯ್ಕೆ ಮಂಡೆ ಈರ್ಲ ಎಡ್ಡೆ ಮಲ್ತೊಂದಿತ್ತು ನೀರಿಗೆ ಎಡ್ಡೆ ಆವಡು ಅಂದ ಜನಕ್ಲಿಗೆ ಎಡ್ಡೆ ಮಂತೊಂದಿದ್ದೀನಿ ಎಡ್ಡೆ ಆಪುಣನೆ ಬೊಚ್ಚಿ ಮಂಡೆ ಮಂಡ ಕೆಟ್ಟದಾಗ್ಲಿ ನಿಮ್ಗೆ ಅಂಡೆ ಅಡೆಗೆ ಲಾಸ್ಟ್ ಮೆಸೇಜ್ ತೂಲೆ ನಮ್ಮ ಎಂಚಿನ ಗೊತ್ತಲೆ ನಮ್ಮ ಏತ್ ಮಂಗೆ ಅಪ್ಪ ಪಂಡ ದಾಯ್ತಾಣ ಒಂಜಿಲ್ಲ ಸಮಸ್ಯೆ ಆಡು ಬೊಚ್ಚಿ ಏನ ಒಂಜಿ ಬೂರಿಯೇ ಇದು ಯಾನೆ ಪೋದು ನಮ್ಮ ಎದುರು ಒಂಜಿ ಬೂರಿಯೇ ನಮ್ಮ ಪನ್ಪಡ ದಾಯ್ತನ ಆದುಪ್ಪೋಡು ಏರದಾಯ್ತನ ಮಂತದುಪ್ಪೋಡು ಐಕೆ ಅನ್ಬೋದು ಗೇಮ್ ಪ್ರಶ್ನೆ ಹೋಗ್ಬೇಕು ಆಕಲು ನೂದು ಪನೊಂದು ಪೊಪ್ಪೇರು ಕೆಲವು ಎಡ್ಡೆ ಇಪ್ಪೇರಿ ಅನಿಜ್ಜಿನ ಅಂಪೇರಿ ದಾಯ ಪಂಡ ಎಂಕ್ಲೆಗ್ಲ ಎಡ್ಡೆ ಆತನಿ ಕೆಲವು ವಿಷಯ ಆಂಡ ಈ ಕೆಲವು ಕಾಸ್ ಮಲ್ಪೇರಿಂದೆ ಪಂಡದ ಇಪ್ಪೇರತೆ ಅಂಚಿನಕ್ಲೆ ಪನ್ನೆ ಇತ್ತೆ ಪ್ರಶ್ನೆಗೆ ಈತ 500 ರೂಪಾಯಿ ಕೊರೋಡಿ 1,000 ಕೊರೋಡಿ ಅಂತಾರದೆ ಯಾನ್ ಅಕ್ಲ ಬಗ್ಗೆ ಹೊರ ದುಪ್ಪನೆ ಗೊತ್ತಾನೆ ಅಕ್ಲ ಕಾಸ್ಗೋಸ್ಕರ ಅಂತಾನೆ ಕೆಲವದಕ್ಲು ಮಸ್ತ್ ವಿದ್ಯೆ ತೆರಿನಾಕ್ಲಿ ಇಪ್ಪೇರು ಅಕ್ಲಡ ನಿಜವಾದ ಅಕ್ಲಿಗೆ ಎನ್ನ ರೆಸ್ಪೆಕ್ಟ್ ಉಂಡೆ ಆಂಡ ಈ ಲಾಟ್ ಬೂಟ್ ಉಪ್ಪೇರತೆ ಕಾಸ್ಗೋಸ್ಕರ ಮಂತ್ನಾಕ್ಲಿ ಇಪ್ಪರತೆ ಎಪ್ಪಕ್ಲ ನಂಬೊಚ್ಚಿ ಒಂಜಿ ದಾಲ ನಮ್ಮ ಬೂರಿಯ ಗೊತ್ತುಜಿ ಹೌದಾದನ್ನು ಕುಲ್ಲೆ ತಂದು ಅದಿಪ್ಪು ಕುಲೆ ಬತ್ತದಿಪ್ಪು ಅಂಜೆ ಪಂಡದು ನಮ್ಮ ಫಸ್ಟ್ಗೆ ಹೋಗ್ನೆ ಪ್ರಶ್ನೆ ಕೇಳ್ರೆ ಗೊತ್ತ ಅಕ್ಲಿ ಈತಿದ್ದು ಆ ಪೂಜೆ ಮನ್ಪಲೆ ಈ ಪೂಜೆ ಮನ್ಪಲೆ 1000 ಗಂಟೆ ಖರ್ಚು ಮನ್ಪವೆ ಬುರ್ಚಿ ಒಂಜಿ ಪೊಣ್ಣಗ್ ಮದ್ಮೆ ಆತಿಜಿ 30 ವರ್ಷ ಮುಟ್ಟ ಮದ್ಮೆ ಆತಿಜಿ ಓಕೆನಾ ಏನ್ ಏರ್ದಾಯ್ತು ನಾನು ಮನ್ಪುಜಿ 30 ವರ್ಷ ಮುಟ್ಟ ಮದ್ಮೆ ಆತಿಜಿ 50,000 ಕೊಡ್ಲೆ ಪೂಜೆ ಮನ್ಪವ ಇದು ಆಪುನು ಮೂಜಿ ತಿಂಗಳು ಈಗ ಮದ್ಮೆ ಆಪುನು ಮೂಜಿ ತಿಂಗಳು 10 ಮೂಜಿ ವರ್ಷ ಅನ್ನಲ್ಲ ಮದ್ಮೆ ಆಪುಜಿ
ಅಪಗಂಡ ದಾಯಿಗ್ ಪೂಜೆ ಮಲ್ಪವಡು ಆ ಪೂಜೆ ಮಲ್ಪುನ ಒಂಜಿ ಕಾರಣತ್ ಒಂಜಿ ಪುಣ್ಣಗ್ ಒಂಜಿ ಪೊದುತ್ತು ಒಂದು ಸೆಟ್ ಆವಡ್ ಪಂಡ ಅವು ಕೂಡ್ದು ಬರೋಡು ಅವು ಒಂಚಿನ ದೈವಲೀಲೆನ್ ಪನ್ಪೆರ್ ಎಂಗು ಐತ ಪುರ ಗೊತ್ತುಜಿ ದೈವಲೀಲೆನ್ ಪನ್ಪೆರ್ ಅಂದ ಐನು ಬುರ್ದು ನಮ್ಮ ಜ್ಯೋತಿಷ್ಯದ ಕೇರ್ನೆಗೆ ಆಕಲ ಅಂಚ ಪಂಡೆಗೆ ಮುಕ್ಕಳ ಇಂಚ ಪಂಡೆಗೆ ನಮ್ಮ ಪೂಜೆ ಮಲ್ಪೊನೆಗೆ ಸಾವಿರ ಗಟ್ಟಲೆ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ಪೊನೆಗೆ ಇಂದು ಮಲ್ಪೆರೆ ಪೂರ್ಚಿ ದಾಯ ಪಂಡೆ ಯಾನಿಕ್ಲೆ ನಿಮ್ಮಂತೊಂದಿಚ್ಚಿ ಎನ್ನ ಅನುಭವದ ಆಯ್ತು ಉಂಡು ಐನ್ ಪನ್ನೆ ವಿದ್ ಪ್ರೂಫ್ ಇಂದುವೆ ಉಂಡು ತುಲೆ ಜನಕ್ಲೆ ಇಂಚ ಮಂಗೆ ಅನ್ಪೆ ಫೋಟೋ ತೂದು ಪನ್ಪುನೆಗೆ ಫೋಟೋ ತೂದು ಪನ್ಪುನೆ ಅಂಡ ಪೂಜಿ ಪೊಕ್ಕಡೆ ಜೊತೆ ಫೋಟೋ ತೂದು ಪನ್ಪುನೆ ಅಂಡ ಆಯ್ದ ಹೆಂಚೆ ಪುಡಿತನು ಓಲಾ ಈಶ್ವರಮಿ ಜೀವನ ಮಂತೊಂದಿಗೆ ಪುಡಿತನೆ ಪನ್ಪುನು ತುಲೆ ಇತ್ತೆ ಜ್ಯೋತಿಷ್ಯ ಇಂಚ ನಮ್ಮ ಪೂರ ನಂಬುಬಾತ ನಮ್ಮ ಹಣೆ ಬರದಾದ ಬರೆತಂಡು ಅವೇ ಆಪುನ ಹೊರತು ಆಯ್ತ ಪಿದೆಯತ್ ಕೆಲವು ಉಪ್ಪೇರಿ ಆಯ್ತ ತಂತ್ರ ಪುರ ಮಲ್ತೊಂಡು ಮಾಟ ತಂತ್ರ ಅಂಚ ಪುರ ಮಲ್ತೊಂಡು ಎಂಕಿ ಈ ವಿಷಯ ನಿಕ್ಲೆಡ ಮಾತಾಡಲ್ಲ ಪನೋಡು ಬಂದಿತ್ತಂದ್ರೆ ಎಕ್ಯಾನಿ ವಿಡಿಯೋನ ತುಳು ಚಾನಲ್ ಮಲ್ತೊಂಡೆ ಸೊ ನಿಕ್ಲಿ ವಿಡಿಯೋ ಯೂಸ್ಫುಲ್ ಆತಂದು ನೆನಪೆ ಪಂಡ ನಿಕ್ಲಿಗೆ ಅರ್ಥ ಆತನ ಪಂಡದೆನ್ನುವೆ ನನಾಂಡಲ ನೆತ್ತ ಒಂಜಿ ಸತ್ಯ ನಿಕ್ಲು ತೆರಿಯೋಲ್ನೆ ನಮ್ಮ ಮಾತೆಕಲ ಒಂಜಿ ಬೂರಿ ಏನ್ ಪಂಡನ ಕೂಡ್ಲೆ ನಮ್ಮ ಪೋದ ಏನ್ ಪರ್ಕೇನು ನತ್ತು ಪಂಡ ಆ ಕಾಸ್ರಿ ನಮಕ್ ಇಲ್ಲಗದಾಯ್ತನಲ್ಲ ಕಣವಲಿ ಅತ್ತ ನಮ್ಮ ಪಂಡ ಮಸ್ತ್ ಜನ ನಮ್ಮ ನೆಟ್ಟು ಕುನ್ನಾಡ್ದೆ ಮಂಗದಕಲೆ ನಮ್ಮ ದಾಯ್ತಾ ನಾಡು ಪಂಡದ ಪೋದಕ್ಕೆ ಏನ್ ನತ್ತು ಫಸ್ಟ್ ಡಾಕ್ಟರ್ ಅದುಂಡೆ ಅದಕ್ಕೆ ಎಟ್ಟೆ ತೆರಿನಾಕಲ್ಡಕ್ಕೆ ಏನೆ ಕಾಸುಗೋಸ್ಕರ ಮಂತರ ತಕಲ್ಡಕ್ಕೆ ಏನು వచ్చి ಎಡ್ಡೆ ತೆರಿನಾಕಲ್ಡಕ್ಕೆ ಏನೆ ಅಕ್ಲೇಡ್ ನಿಕ್ಲಿಗೆ ಪರಿಹಾರ ತಿಕ್ಕೊಂಡು ಹೊರತು ಇಂಚ ಪೂರ ಲಾಟು ಪೋಟು ಪೂರ ಬಿಸ್ನೆಸ್ಗೋಸ್ಕರ ಪ್ರಮೋಷನ್ ಪೂರ ಮಂತೊಂದಿಪ್ಪೆರತೆ ಅಕ್ಲೇಡ್ ಪೂರ ಏಪಗಳ ಪ್ರಮೋಷನ್ ಪನ್ನೋದು ಇಂಗ್ ಗೊತ್ತು ಜಿನೆಟ್ದೆ ಇಂಕ್ ದಾದ ಸಮಸ್ಯೆ ಆಗುನ್ ಪಂಡದು ಇಂಕ್ ನಿಕ್ಲಿಗೆ ನನ್ನ ಸಮಸ್ಯೆ ಯಾರು ಬಲ್ಲಿ ನಿಕ್ಲ್ ನಾನು ಇಂಚ ಮಂಗೆ ಆವರ್ಚಿ ಅದಕ್ಕೋಸ್ಕರ ವಿಡಿಯೋ ಮಂತೊಂದಿಲ್ಲ ಸೊ ಇಷ್ಟ ಆತನ ಎನ್ನುವೆ ವಿಡಿಯೋ ನಿಕ್ಲಿಗೆ ಯೂಸ್ ಆತನಿಲ್ಲ ಎನ್ನುವೆ ಆತೆ ನಿಕ್ಲು ಐನಾತ್ತು ಜನಕ್ಕೆ ಶೇರ್ ಮಾಡ್ಕೊಂಡೇನು ದಯಪಂಡ ಅಕ್ಲಿಗ್ಲು ಗೊತ್ತಾವುದು ಈ ವಿಷಯ ಮಾತ ಅಂಚನೆ ಎಲ್ಲ ಚಾನಲ್ಗೆ ನಿಮ್ಗೆ ಸಪೋರ್ಟ್ ಮಾಡ್ಲಿ ಐನಾತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಇಂಚಿನ ಹೊಸ ಹೊಸಾತ್ ವಿಡಿಯೋ ನಿಕ್ಲೆ ಕನಪ ಎಸ್ ಎಲ್ಲ ದಿಕ್ಕ ಬಾಯ್